ಮೀಸೆ ದಿನಕ್ಕೆ ಕೂಡ ಬಂತಾರ ಅವಮಲ್ತೆ ಕಾಡು ಇದಾದ ತರ ಬೆಚ್ಚಂತ ನೋಡಿ ಇದಾಯ್ತು ಅಷ್ಟೇ ಅನ್ಕೊಡ್ತೀನಿ ನಮಗೆ ಅನ್ಪಿ ಸೆಕೆಂಡ್ ಗುರು ಓಕೆ फिर बोला काट ತೆತ್ತಕ ಬದಿ ಬಾಡಿದ ಸುಂದರ ಮೂಲಂತ ಮನೆ ಸ್ಟೈಲ್ ಇರತ್ತೆ ಮುಂದೋದೇ ಮಾಡಿ ಅದು ಬೇರೆ ಒಂದು ಒಂದಿತ್ತು ಅಪ್ಪಡಿ ಇಲ್ಲ ಕೂಡ ಒಂದು ಟೇಕ್ ಮಾಡ್ತಿತ್ತು ತೆತ್ತಕ ಬಜಿರ್ ಬಾಡಿ ಅನ್ನ ಸುಂದರ ಪಾಟಿ ದರಿಕುಲೆ ಒಂತ ದರಿಪುಲ ಅವಡಿತ್ತು ಮರಿಯಲ್ಲ ಸೆಕ್ಷನ್ ಅಂಚಿದುಲೆ ನಿಕ್ಲೆ ಬರತ್ತಾರ ಬಲೆ ಅಗ್ಲ ಖುಷಿ ಬರೋಡು ಡೈಲಾಗ್ ದನಿಕುಲೆ ಓಲ್ತಂ ಸನ್ಮಾನ ಮುಂಡುಗಟ್ಟು ನಿಕ್ಲಿ ಎಂಜಿನ ಪಾತೊಂದು ನಾ ಮಾರಿಗೆ ಮಲ್ಲ ಹಾಕುದು ಜಾಮ್ ಉಂಟಿ ಆಮೂರ್ ಕರೆ వాటర్ ప్రూఫ్ ఇరతనంటే చాలా నీరు అదే అయిపో అంతే ఈ నడు ముక్కవరి ఓసి అలా అలా బల్ల ಹಾಕು అది ರೆಕಾರ್ಡ್ ఉందా యా ನಾನು ಐವಿತ್ ಲೆಕ್ಕ ಓ ನನ್ ಜಾಂಬು ಯಾನುಲ್ಲೆ ಮನ್ ತಿಗಡ ದಿನಕ್ಕೆ ಬಿ ಅಂಜ ಯಾನುಲ್ಲೆ ನೋಡ ಏಜಾ ಈ ಸೈ ಯಾನುಲ್ಲೆ ಓಕೆ ಆ ಪಣ್ಣ ಓಕೆ ಕೈ ಮಾತ್ರ ಇಟ್ಟೆ ಬರ್ತಲ್ಲ ಯಾವ ನಾನವರಾ ಓಕೆ ಓಕೆ ಬಲೆ ರೋಷನ್ ವೇದಿಕೆ ಬಲ ಬೈರಸ್ಮಿ ತೋಡು ಬಲ ಬಲ ಐಟ್ಲ ಯಾನೂರಿ ಆಕ್ಷನ್ पूरा मेन तुले वेच्चड़ तुले कोपड़ मूविंग गोड दुंबोड अंजा याव कोपड़ तुले ಮೊಕುಲು ಎನ್ನೆರ್ದು ಹುಷಾರುಲ್ಲೇರು ಅಣ್ಣೆರ್ನ ಪೆರವಡೆ ಬರ್ತದೆ ಅಟ್ಟನೆ ಮಂತದೇರು ಬಾಯಿ ಗೊತ್ತಿರ ಬಣ್ಣ ಬಾಯಿ ಸೋಗಿ ಆಡ್ತದೆ ಸೋಗಿ ಬರಕ್ಕೆ ಆಗ್ತದೆ ಮುದಿಲು ಪಾಡ್ಲಿ ಅಂತ ಅವು ಬಣ್ಣ ಸ್ಟೈಟ್ ಬರುತ್ತೆ ಮುಗಿದ ಮುಂದೆ ಬರ್ತೊಂದು ಅಜ್ಜಿ ಕಮ್ಮಿ ಸೋಗೇನು ಪೂರ ಕಟ್ತದೆ ಮುದೆಲ್ಗೆ ಪಾಡ್ಲಿ ಅಲ್ಪ ಕಣಿದೆಪ್ಪು ನಂಗೆ ಜಾಗ್ರತೆ ಪೈಪ್ ಉಂಡು ಕ್ಯಾಮರಾ ಎಲ್ಲ ತೋರಿಸಿ ನೆನ್ನೆ ಎಲ್ಲ ತೋರಿಸಿ ನಿಕ್ಲಿಂಗ್ ಬೇಲೆ ಅಂತ ನಿಪ್ಪಲೆ ಆಗ ಬೇರೆ ತುಂಬ್ಕೊಂಡು ಮುಂಚೆ ನಿಪ್ಪಲು ತೋರಿಸಿ ಬೇಲೆ ಅಂತ ನಿಪ್ಪಲು ಮಲ್ಬೈ ವೆರಿ ಗುಡ್ ಸೂಪರ್ ಆಗ್ತದೆ ರೆಡಿ ಹಾಂ ಬನ್ನಿ ಬಲ ಬಲ ಸೀದಾ ಬಲ ಏನಂತ ತೋರಿಸಿ ಮುಗ್ಲಂದಲ್ಲ ಅಲ್ಲಿ ತಿರುಪುನದೆ ತಿರುಪೂರ್ ಚಪ್ಪು ಅಲ್ಲ ಮುಜ್ಜಿ ಮುಸುಂಡಿ ಅಂತೀನಿ ಪಡಿ ಪಡಿ ಬೈಕ್ ತೋಜಿ ನೀರ್ನ ಮಂತನ ಬೇಲೆ ಒಂಜಿ ಕೈಗೆ ಗೊತ್ತಾಂಡ ಬುಕೊಂಜಿ ಕೈಗೆ ಗೊತ್ತಾರ ಬಲ್ಲಿ ಬುಕೊಂಜಿ ಕೈ ಪಂಡ ನಾನು ದೋಸಿ ಇಪ್ಪನ ಆಯ್ ಗೊತ್ತಾ ರೆಡಿ ಆಯ್ತಾ ಆಕ್ಷನ್ ಕಟ್ ಎಸ್ ಆಕ್ಷನ್ ಬಲೆ ಅಲ್ಲ ತುಲೆ ಅಮಿತ್ ಬಲ ಇಡ ಬಾ ಸ್ಟಾಪ್ ಯಾವ ನೀತು ಬರ್ಬೋದು ಮೇನ ಡೈಲಾಗ್ ಬರೋಡಿತ್ತು ಬಲ ಮೆಲಾನೆ ಬಲ ಕಂಡಿ ಬತ್ತು apa nama itu? Sini dah pola. Po.
ವೇದಿಕೆ ಉಂದಲ್ಲ ಮಸ್ತ್ ತಿರುಗಿ ಬಲ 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 ಉಂಟು ಕೈದೆ ಬರುತ್ತೆ ಆಕ್ಷನ್ ಬರಡಿ వెరీ గుడ్ అలానే తోంది చూడ యా కట్ పంపు ఇట్లా ఉంది అల్లే అంతులే అమ్మి జాలి చెప్పు 500 రూపాయలు కోరా ದುಡ್ಡು ತೋಜೋಡು సీదా పో వేదికు ఆయకోరు సీదా పో ಪೋ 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 పోర్చి ఉంటు ಒಂದು ನಿಮಿಷ ఉంది ಕಟ ಅವಂದರ್ದು ಜಾಸ್ತಿ ಡೈಲಾಗ್ ಆಯಿತು ಗಂಟೆ ತಾನೆ ನಾನು ಮುಜೆ ರಡ್ಡರೆ ಬಲಿ ಬಲೆ ಬಲೆ ಬರಡಿ తెలిపోర్చి అవుతులే మూలంతులే ಪ್ಲೇ ಮಾಡ್ತೆ గౌరవుడు ముందుగోడు మూడు కోప ఇంచి తోనిప్పు కోప ఏనా మూలు మూలు అంచా ಏನು ಆಕ್ಷನ್ యాక్షన్ అప్పుడు పోలే ನಮ್ಮ ತೋರಿಪಾಟಿಗೆ ಮಾರ ಬೋರ್ಡ್ ಪೂಜೆನ ಬಲೆ ಧನಿಕುಲೆ ಓ ಧನಿಕುಲೆ ತಗಂಡಿ ಪಿರಿಯಡ್ ಪ್ರಕಾರ ಪಿರಿಯಡ್ ತಿರ್ಬೋದು ಪಂಚ ಪಗ ಬರ್ಕೊಣ ಪಗ ಹಾಂ ಉಂಟು ಅಲ್ಲೇ ಅಲ್ಲೆಂತು ಅಲ್ಲೆಂತು ತಿರುಗಿಲ್ಲ ಇವರ ಹಾಂ ಕುಲೆ ಬಲ ದೇರ್ ಬಂದು ಫೈನ್ ಪೊಲೆ ಉಳೆ ಉಳೆ ಪೊಲೆ ರಡೇ ಜನ ಪೊಲೆ ಉಳೆ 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 ಪೊಲೆ ಸೀದಾ ಉಳೆ ಉಳೆ ಪೊಲೆ ಉಳೆ ಪೊಲೆ ஒரு பத்து ஓகே ನಾಟೆಲ್ಲ ಸೆಂಟ್ ತುಳಿ